Hello guys, welcome to the channel. Vlogs mata upload manpande mast dina ande 4-5 dina ande attiginade poina vlog last vlog aita continuation vlog undu net 1 week da undu onte clippings ayin mata ottu mata add manta paadondulle ee channel undu first time tu ondullarnanda please subscribe mantadu videos tule ಇಂಕ್ಲ ಮಾರ್ನಿಂಗ್ ಬೇಗ ಪಿದಾಡ್ದ 8 ಗಂಟೆಗೆ ಈಡೆ ಬಣ್ಣಾಗ ಒಂಜಿ 10 ಆತಡು ಅಂಚ ಬತ್ತದು ಬೇಗ ಬೇಗ ಅಡಿಗೆ ಮಾತ ರೆಡಿ ಮಂತೆ ಕಜಿಪು ಬೇಳೆ ಸಾರು ಮನ್ಪುಗ ಅಂದ ಬುಕ್ಕ ಬುರ್ಜಿ ಮನ್ಪುಗ ಅಂದು ಅಂಚ ಬೇಳೆ ಸಾರ್ಲ ಬೆಯ್ಯರದಿ ಇದು ಪೂತದ ಐಕು ಪೂರ ನೀರು ಪತ್ತಂದೆ ಮಸ್ತ್ ದಿನ ಆದಿತ್ತನ ಅತ್ತಿಗೆ ನಡೆಯಬಹುದು 3-4 ದಿನ ಅವಳು ಇತ್ತ ಅಂಚ ಐಕು ಮಾತ ನೀರು ಮಾತ ಪತ್ತದು ಮುಳು ಬೇಳೆ ಸಾರ್ಲ ಬತ್ತ ರೆಡಿ ಮಂತೆ ವಿಜಲ್ಗೆ ದೀದಿತ್ತೆ ಅವು ಮಾತ ರೆಡಿ ಆದಿತ್ತು ನಂಚೈತೆ ಕೊದಿಪ ಒಂದುಲ್ಲೆ 3-4 ದಿನ ಇಲ್ಲಲ್ಲಿ ಬಾಕ್ಲಿ ಪಾರ್ದು ಪೋಂಡ ಬೊಕ್ಕ ಇಲ್ಲಡೆ ಬತ್ತನೇನೆ ಇಡೀ ದಿನ ಕ್ಲೀನಿಂಗ್ ದನೇ ಹಾಕೊಂಡು ಅಡಿಪುಣ ಒರೆಸುನ ಅವು ಅದು ಹೋಪುಣ ಅಂಚ ಫಸ್ಟಿಗೆ ಅಡಿಗೆ ಮಂತದಿ ಒಣಗ ಅಂದ ಬೊಕ್ಕ ಒರಿನ ಬೇಲೆ ಮನ್ಪುಗ ಅಂದ ಡ್ರೆಸ್ ಮಾತ ಮಸ್ತ್ ಉಂಡು ವಾಶ್ ಮನ್ಪೇರೆ ಅಂಚ ಫಸ್ಟ್ಗೆ ಅಡಿಗೆದ ಅದು ಬೊಕ್ಕ ಡ್ರೆಸ್ ಮಾತ ವಾಶ್ ಮನ್ಪೇರೆ ಪೋಯಿಂದು ಇತ್ತೆಂತು ದೊಂಬುಂಡ ಅಂಚದ ಬೇಗ ಬೇಗ ಉಣ್ಗುಂಡ್ಲ ಮೂಳು ಬೇಳೆ ಸಾರಿಗೆ ಇಂಗು ಪೌಡರ್ ಪಾಡೊಂದಿತ್ತೆ ಗ್ಯಾಸ್ಟಿಕ್ ಮಾತ ಆಪುನೆ ಕೆಡ್ಡೆ ಆಪುಂಡು ಇಂಗು ಪಾಂಡ ಅಂಚ ಬೊಕ್ಕ ಬುರ್ಜಿ ಮನ್ಪುನೆ ಪಂಡದು ಐನಾಡೆಗೆ ಎಗ್ಗನ ರೋಸ್ಟ್ ಮನ್ಪುಗ ಅಂದು ಒಂಜಿ ತವಕ್ಕೆ ಒಂಜಿ 2 ಸ್ಪೂನ್ ದಾತು ಆಯಿಲ್ ಪಾಡ್ದೆ ಬೊಕ್ಕ ಆನಿಯನ್ ಕಟ್ ಮಂತ್ರೇನು ಪಾಡ್ದು ಫ್ರೈ ಮಂತ ನೋಡು ಬೊಕ್ಕ ಐಕ್ ಗರಂ ಮಸಾಲೆ ಪೌಡರ್ಲ ಚಿಕನ್ ಮಸಾಲೆ ಪೌಡರ್ ಪಾಡ್ದು ಮಿಕ್ಸ್ ಮಂತ ನೋಡು ಬೊಕ್ಕ ಈ ನಮ್ಮ ಬೈಪದ ದಿನಂಚಿನ ಎಗ್ಗನ ಪಾಡ್ದು ಎಡ್ಡೆ ರೋಸ್ಟ್ ಮಂತ ನಾಡು ಬೋಡಣ ಕೊತ್ತಂಬರಿ ಸೊಪ್ಪು ಪಾಂಡ ಎಗ್ ರೋಸ್ಟ್ ರೆಡಿ ಆಪುಂಡು ಇಂಚ ಬೇಳೆ ಸಾರು ದೊಟ್ಟಿಗೆ ಮಾತ ಸೈಡ್ ಡಿಶ್ ಅದು ಎಡ್ಡೆ ಆಪುಂಡವು ನನ್ನತ್ತೆ ಬೇಗ ಒಣಸ್ ಮನ್ಪುಣೆ ಬೊಕ್ಕ ಒರಿನ ಬೇಳೆ ಮಾತ ಆವಡು ಬಾಳೆಗೆ ಆನ್ಲೈನ್ ಡ್ರೆಸ್ ಆರ್ಡರ್ ಮಂತಿತ್ತೆ ನಂಚ ವಿನಿ ಬತ್ತನೆ ಅಂಚೈನು ಜಸ್ಟ್ ಅವರ ತೂಪ ಒಣಗ ಅಂದು ಜೀನ್ಸ್ ಪ್ಯಾಂಟ್ ಬೊಕ್ಕ ರೆಡ್ ಶರ್ಟ್ ಮಸ್ತ್ ಶೋಕ್ ಉಂಡು ಇಂಕ ಮಸ್ತ್ ಇಷ್ಟ ಅಂಡ್ಲ ಒಂದು ಇಂಕ ಪ್ಲೈನ್ ಶರ್ಟ್ ಪಾಂಡು ಹಿಡ್ದು ಇಂಚ ಡಿಸೈನ್ ಬತ್ತನೆ ತಗೊಂಡ ಮಸ್ತ್ ಶೋಕ್ ತೋಜುಂಡ್ಲ ಅಂಚ ಕ್ವಾಲಿಟಿ ಲೆಡ್ಡೆ ಉಂಡು ಕೋಟ್ ಅಂದವು ರೆಡ್ ಶರ್ಟ್ ಒಂಜಿ ಸೆಟ್ ಆದ್ ಬತ್ತನೆ ಬೊಕ್ಕ ಒಂಜಿ ಜೀನ್ಸ್ ಸಪ್ರೇಟ್ ದೆತ್ತನೆ ಬಾಲ್ಯದ ಬರ್ಡ್ ಎಲ್ಲ ಬತ್ತನೆ ಮಾರ್ಚಿಡ್ ಅಂಚ ದೆತ್ತದೀನಿ ಅಂಚ ಆಯ್ತು ಒಂದಿತ್ತೆ ಬಾರಿ ಖುಷಿಯಾಗಿ ಬರ್ತ್ಡೇಗೆ ದೆತ್ತನೆ ಪಂಡದು ಮೊರನೆ ಅತ್ತಿಗೆ ನಡೆ ಪೋಪುನೆ ತುಂಬ ತಾರಾಯಿ ಮಾತ ದೆತ್ತು ಇದು ಪೋತನೆ ಅಂಚ ಇನ್ನಿತ್ತೆ ಕಟ್ಟು ಮಂತದು ಎಲ್ಲೆಡ್ದಕ್ಕೆ ಉಣ್ಗೆರೆ ಪಾಡೋಡು ಅಂಚ ನೈಟ್ ಫುಲ್ ಉಂದುವೆ ಬೇಲೆ ಆತಂಡು ತಾರಾಯಿ ಮಾತ ಕಟ್ಟು ಮಂತದು ಮಾತಾಯ್ತು ಮುಂಗೆ ಬತ್ತ ನನ್ನ ಇತ್ತನೆ ಅಂಚ ಒಂತೆ ದೋಸೆ ಮನ್ಪೇರೆ ಅಂದೆತ್ತಿ ಬೊಕ್ಕ ಪೂರ ದಕ್ಕಿಯರೆ ಅಂದು ಬೊಕ್ಕ ಒಂತೆ ಅಣ್ಣ ಕೊರ್ದಿತ್ತೆ ಮುಂಗೆ ಮಾತ ತಾರಾಯಿಲ್ಲ ನರ್ತದು ಎಲ್ಲೆಡ್ ಬೊಕ್ಕ ದೊಂಬುಗು ದೀಂಡ ಬೊಕ್ಕ ಆಯ್ತಾ ಎಣ್ಣೆ ಮನ್ಪಾವಳಿ ಆತ ನಂಡದು ಮುಳು ದೋಸೆಗೆ ಪಂಡದು ಒಂತೆ ಎಣ್ಣೆ ಮುಂಗೆ ದೆತ್ತಿದಿತ್ತೆ ಅಂಚ ಕಡೆದಿ ಒಂದು ಎಲ್ಲೆ ಬೊಳ್ಪುಗೆ ಪಂಡದು ಒಂಜಿ ಪಾವ್ದಾತ್ ಅರಿಪಾಡ್ದಿತ್ತೆ ಎಂಕ್ಲೆಗೆ ಉಂಡು ಒಂತೇನೆ ಅಂಚ ಕಡೆದು ಮಾತದಿಯೇ ಮೂಳು ಹತ್ತಿನ ಕಣತನ ಪಾತ್ರ ಮಾತ ಇತ್ತಂಡು ಅಂಚ ಇನ್ನು ಬಾಳೆದೆತ್ತು ತೂ ಒಂದಿತ್ತೆ ರೈಸ್ ಪಾಟ್ ಬೊಕ್ಕ ರೈಸ್ ಪಾಟ್ ತೊಟ್ಟು ಒಂಜಿ ಆಫರ್ಡ್ ತಿಕ್ಕದಿತ್ತಂಡು ಒಂದು ಬಿರಿಯಾನಿ ಮನ್ಪುಣ ಅಂಚಿನ ಪಾಟ್ ನೆನ್ನೆ ಮುರಣಿ ತೂಪ ಯಾರ ದಿಜ್ಜಾಂಡು ಅಂಚ ಇತ್ತೆ ತಿನ್ನು ತೂಪ ಒಂದುಲ್ಲೆ ನಾನ್ ಸ್ಟಿಕ್ದ ಮಸ್ತ್ ಶೋಕ್ ಉಂಡುಲ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ದ ಕೊಡೆ ಕಡೆ ದಿನ ಬಂದ ಎಡ್ಡೆ ಬಂದ ಬತ್ತಿತ್ತಂಡು ನನ್ನತ್ತೆ ದೋಸೆ ಮನ್ಪುಣೆ ನೆನ್ನೆ ದಪ್ಪನೆ ದೋಸೆ ಮೈಪುಣೆ ತೆಲುಗು ಮನ್ಪೇರೆ ಪೋಂಡ ಕೆಲವು ಸಲ ಅವು ಲಕ್ಕುಜಿಲ್ಲ ಅಂಚನೆಕ್ ಕಜಿಪು ಬಟಾಟೆ ಬೊಕ್ಕ ಕುಡು ಪಾಡ್ದು ಗಸಿ ಮಂತೆ ಮಧ್ಯಾಹ್ನಗಳ ಕಜಿಪು ಹಾಪುಂಡ ತಾಂದು ಹೊರಟ್ಟೆ ಮಂತಂಡ ಸುಲಭಲ ಹಾಪುಣು ಒಂದು ಚಾ ಮಾತ ಪರ್ದು ಬಾಲೆಲ್ಲ ಶಾಲೆಗೆ ಬಿಡ್ದು ಬತ್ತದಾಂಡು ಕೋಡೆ ತಾರೆ ಮಾತ ಕಟ್ಟು ಮಂತದಿ ನಾವಿತ್ತು ನಂಚನ ಎನ್ನ ದೊಂಬುಗು ಮಾತ ದೀವೋಡು ಅಂಚ ಪಜೆ ಪಾಡ್ದೆ ದೊಂಬುಗು ದೀಕ ನೀ ತೆಡ್ಡೆ ದೊಂಬುಲ ಉಂಡು ಶೋಕು ಉಣ್ಗುಣ್ಲ ಅಂಚನೆ ಎನ್ನ ಸೋಕು ನನ್ನತ್ತೆ ಪದರ್ದು ದೀವೋಡ್ಲ ದೊಂಬುಗು ಅಂಚನೆ ಅಂತೆ ಗೋಂಟುಲ ಉಂಡು ಐನ್ಲ ನರ್ತದಾವಡಾತೆ ಮಾತ ಕಟ್ಟು ಮಂತದ ದೊಂಬುಗು ಉಣ್ಗೆರೆ ದೀದಾಂಡು ಅಂಚನೆ ಒಂದು ಎಡ್ಡೆ ಮುಂಚಿಲೆ ಎತ್ತುಂಡು ನೀರು ಪತ್ತೆರೆ ಪೋಣಾಗ ತೋಟಾಡು ತಿಕ್ಕಣೇನು ಪೂರ ಕೊಯ್ದು ಕಜಿಪು ಮಾತ ಪಾಡ್ಯಾರ ಆಪುಂಡ ಅದನ್ನ ಚೈಲ ಒಂತೆ ಉಣ್ಗೆರೆದಿದ್ದಿತ್ತೆ ಕೋಡೆ ಒಂತೆ ಡ್ರೆಸ್ಸಿನ ಅರ್ಧದಾತಂಡು ನಲ್ಲ ಒಂತೆ ಬಾಕಿ ಆದಿತ್ತು ನನ್ನ ಚೈನ್ ಬೇಗ ಬೇಗ ಐತೆ ಅರ್ಧದಾವೋಡು ಬೊಕ್ಕ ಇಲ್ಲೂ ಒಂತೆ ಕ್ಲೀನಿಂಗ್ ಮಾತ ಮನ್ಪೇರೆ ಇತ್ತು ನನ್ನ ಎಂಕ್ಲನ ಟೆಂಪಲ್ದ ಜಾತ್ರೆ ಮಾತ ಉಂಡು 2-3 ದಿನ ಅಂಚೆ ಅತ್ತಿಗೆ ನಾಕ್ಲು ಬೊಕ್ಕ ಇಲ್ಲಲ್ದ ಅಮ್ಮ ಅಪ್ಪ ಮಾತ ಬರ್ಪೇರು ಕ್ಲೀನಿಂಗ್ ಮಾತ ಮಂತದನ ಲೇಟ್ ಲಾಂಡ್ ಬೊಕ್ಕ ಅಂಚೆ ವ್ಲಾಗ್ಲ ಮನ್ಪೇರೆ ಪೋಯಿ ಇಂದು ಬುಧವಾರ ಬೊಳ್ಪುಗ್ಯಾನೆ ತಿಂಡಿಗೆ ಪಲಾವ್ ರೆಡಿ ಮಂತ ಒಂದಿತ್ತೆ ಅಂಚನೆ ಅಮ್ಮ ಇನಿ ಬೈಯಾಗ ಬರ್ಪೇರು ಅಂಚ ಆರೆಗ್ ಮಧ್ಯಾಹ್ನ ಕಜಿಪ ಅಂತ ದೀಕ ಅಂದು ಒಳನ ಮಧ್ಯಾಹ್ನ ಬತ್ತೇರ್ನ ಪಂಡದು ಆರೆಗ್ ಉಪ್ಪಾಡ ಚಿಲಿ ಪಂಡ ಇಷ್ಟ ಅಂಚ ಉಪ್ಪಾಡ ಚಿಲಿನ ಒಂತ ಇತ್ತು ಅಂಚ ನೀರು ಪಾಡ್ದಿದ್ದಿತ್ತೆ ಚಾ ಮಾತ ಪರ್ದಾಯಿನ ಬೇಗ ಗಸಿ ಮಂತು ದೀಕ ಅಂದು ಅಡಿಗೆದ ಬೇಲೆ ಮಾತ ಮಂತದವರ ಪೇಟೆಗೊರ ಪೋದು ಬರ್ರ ಎತ್ತಡು ಟೈಲರ್ ನಡೆ ಪೋಯರ್ ಎತ್ತಂಡು ಅಂಚನೆ ಒಂದು ಐಟಮ್ಸ್ ಮಾತ ಆಯರ ಎತ್ತಂಡು ಇಲ್ಲಡೆಗೆ ಬಿಡ್ನೀರು ಮಾತ ಬಣ್ಣಾಗ ಬೋಡ ಹಾಪುಣತ್ತೆ ಅಂಚ ಅವು ಮಾತ ಕಣತ್ತ ಅಂಚ ಇಂತೆ ಸೆಟ್ ಮಂತ ದೀವೋಡು ಎಲ್ಲ ಇಡ್ಲಿ ಮನ್ಪುಗ ಅಂದು ಅಂಚ ಎದುರು ಬೊಳ ಅಂತೆ ಬೊಕ್ಕ ಉರ್ದು ಮಾತ ಆಯರ ಎತ್ತನೆ ಅಂಚ ಐನ್ಲ ಕಣತ್ತನೆ ನನ್ನ ಐನು ಬೈಯಾಗ ನೀರು ಪಾಡ್ದಿದ್ದು ಬೊಳ್ಪು ಬೇಗ ಕಡೆಯರೆ ಅಂದು ಒಂಜಿ ಹೋಮ್ ಮೇಡ್ ಸುಕ್ಕದ ಪೌಡರ್ಲ ಕಣತ್ತ ಅಂಚ ನನ್ನವರ ನೆನ್ನೆ ಟ್ರೈ ಮಂತು ತೋಡಿ ಎಂಚೆ ಉಂಡು ಪಂಡದು
ಇನ್ನು ಬಾಲೆಲ್ಲ ಶಾಲೆ ಕಳಪುಡ್ದು ಜಾಯಗೊಂತೆ ಶೀತ ಬೊಕ್ಕೊಂತೆ ಲೈಟ್ ಆದ ಜ್ವರಲ ಬರೋಂತುಂಡು ಅಂಚೆ ಇಲ್ಲಲೆ ಉಂತಾಯಿನೆ ಬರ್ಚಿ ಪೋಪುನ ಬಂಡದು ಐಟಮ್ಸ್ ಮಾತ ಕಣತ್ತೇನೆ ಐತೈತೆ ಜಾಗೆಡದು ಇಂಡ ಒಂಜಿ ಬೇಲೆ ಮುಗಿಪುಡು ಅಂಚೆ ಹೊರನೆ ಮಂತು ಕುಡ್ಕಾಂದು ಇತ್ತನೆ ಕುಲ್ಯಡೆ ಸರಿ ಮಂತು ದಿಯರೆ ಅಂದು ಅಂಚನೆ ಬಾಲೆ ಬಣ್ಣ ಪರಂದಲ ಕೊಣತ್ತನೆ ಅಂಚೆ ಐನು ತಿನ್ನೋ ಒಂದು ಕುಳೊಂಡೆ ಬಟಾಟೆ ಎಲ್ಲ ಕುಡುಲ ಗಸಿ ಇತ್ತನೆ ಅಂಚೆ ದಾದಂಡ ಕೆತ್ತಿದ ಮಣ್ಪುಗ ಪಂಡದು ಬಟಾಟೆ ಇತ್ತನೆ ಅಂಚೆ ಐನು ಬಟಾಟೆ ಬೊಕ್ಕ ಕೆತ್ತಿ ಪಾಡ್ದು ರೋಸ್ಟ್ದ ಲೆಕ್ಕ ಮಣ್ಪುಗ ಅಂದು ಡ್ರೈ ಮಣ್ಪುಗ ಅಂದು ಅಂಚೆ ಐಕ್ ಮಾತ ಕಟ್ಟು ಮಂತದ ಇದು ಉಡಿಯೆ ಅಂಚೆ ಐನು ಬೇಗ ಬೇಗ ರೆಡಿ ಮಂತೆ ನೆನ್ನೆ ನಾನು ಶಾರ್ಟ್ ಅಪ್ಲೋಡ್ ಮಂತದೆ ತೂದಿ ಜರ್ನಾಂಡ ತೂಲೆ ಅಲ್ಪ ಜಸ್ಟ್ ಒಂದು 15 ಮಿನಿಟ್ಸ್ ಆಪುನಂಚಿನ ರೆಸಿಪಿ ಈಸಿ ಆದ ಸೈಡ್ ಡಿಶ್ ಆದ ನಮಕ್ ರೆಡಿ ಆಪುಂಡು ಈ ರೆಸಿಪಿ ನಾನು ಶಾರ್ಟ್ ಅಪ್ಲೋಡ್ ಮಂತದೆ ಅಂಚೆ ಅದು ನಾನು ತೂಪಾಯರೆ ಪೋಯ್ಜಿ ಅಂಚನೆ ಮೂಳು ಉಪ್ಪಡಚಿಲ್ಲ ಗಸಿ ರೆಡಿ ಮಂತದಿಯೇ ಅಮ್ಮ ಮಧ್ಯಾಹ್ನ ಬರ್ಪೆ ಬಂಡೇರು ಒಂದು ಅರಿಲ ನೀಡು ಪಾಡ್ದಿತ್ತೆ ಬಯ್ಯಾಗ ತಿಂಡಿ ಮನ್ಪೇರೆ ಅಂದ ಅಡ್ಡಿಯಾಗಿಂದು ಬೆಲ್ಲ ತಾರಾಯಿ ಪಾಡ್ದು ಮಡಿತಿ ಕಾವಂಡದು ಚಾಗ ಹಾಪುಣದಂಡದು ಅಂಚ ಮನಸ್ಸು ಮಾತಾದು ಅಂತ ಅಮ್ಮಳೆಲ್ಲ ಪಾತೆರ್ದು ವ್ಲಾಗ್ ಮನ್ಪುಣ ಉಳ್ಳೆ ಬಾಕಿ ಅಂಡು ಅಂಚೈತೆ ಬಯ್ಯ ಮುಳ್ಳೆನು ಕಂಟಿನ್ಯೂ ಮಂತೊಂದುಲ್ಲೆ ಬೆಲ್ಲ ತಾರಾಯಿ ಮಾತ ಪಾಡ್ದು ಅರಿಲ ಕಡೆದಿಯೇ ಅಂಚ ಬೆಲ್ಲ ಪಿರಿಸಿದು ಇದು ಇದಕ್ಕೆ ಪೂಜಿದು ದಿಯೋಡು ಇರೆಟ್ಟು ಮಡಿತದು ದೀಪುಣೆ ಒಂದು 20 ನಿಮಿಷ ರೆಡಿ ಆಪುಂಡು ಅಮ್ಮ ಬಣ್ಣಾಗ ಮಸ್ತ್ ಬಗೆ ಕಾಣತ್ತಿತ್ತೆ ಬಾಲೆಗೆ ಬಂಡದು ಒಂಜಿ 4-5 ಜೋಳ ಇತ್ತಂಡು ಆಯ್ಕೆ ಜೋಳ ಬಂಡ ಭಾರಿ ಇಷ್ಟ ಅಂಚೆ ಅದು ಒಂತೆ ಜೋಳ ಬೊಕ್ಕ ಪರಂದು ಅಂಚನೆ ಒಂತೆ ಚಿಕ್ಕುಳ ಇತ್ತಂಡು ಒಂತೆ ಕಾಯಿ ಇತ್ತಂಡು ಒಂಜಿ ರಡ್ಡಿ ನಟವು ಪರಂದು ಮುಂಚಿನ ಮಧ್ಯಾಹ್ನ ದೊಂಬುಗುದಿದ್ದು ಎಡ್ಡೆ ಉಣ್ಗದಿದ್ದಿತ್ತೆ ನನ್ನ ತೊಟ್ಟು ಮಾತದ ಎತ್ತದು ಮಸಾಲೆ ಮಾತ ಫ್ರೈ ಮಂತದ ಎರೆತ್ತಂಡು ಅಂಚೆ ಐನು ಮಾತ ಮಂತಿಯೋಡು ಒಂದು ತರ್ಸಿದೆ ಮಾರ್ನಿಂಗ್ నేను ಕಂಟಿನ್ಯೂ ಮಂತೊಂದುಲ್ಲೆ ಇಡ್ಲಿ ಒಂದು ಕೊಡೆ ಅರಿ ಪಾಡ್ದಿತ್ತೆ ಅಂಚೆ ಬೇಗ ಲಕ್ಕದು 5 ಗಂಟೆಗೆ ಲಕ್ಕದು ಕಡೆದು ಮಾತದಿಯೇ ಬೇಗ ಒಕ್ಕ ಅಡ್ಡೆ ಮಣ್ಪೇರೆ ಎಂದು 2-3 ಗಂಟೆನಾಗ ಇಡ್ಲಿ ಮಣ್ಪೋಡು ದಯಪಂಡ ಇಂಗ್ಲೆ ನೈಟ್ ಜಾತ್ರೆ ಮಾತ ಪೋರೆತ್ತಂಡು ಅಂಚೆ ಅವು ಮಾತ ಬಂತದು ಇಡ್ಲಿಗೆ ರೆಡಿ ಮಂತಿದ್ದು ಚಾಯಗಿನಿ ಪುಂಡಿ ಬಂತೆ ಅವು ಮಾತ ಅದು ಬೇಗ ಬೇಗ ಫ್ರಿಜ್ ಕ್ಲೀನ್ ಅನ್ಪೇರೆ ಎತ್ತು ಅಂಚೆ ಐಲ್ನ ಕ್ಲೀನ್ ಮಂತದು ಇಲ್ಲಲ್ದ ಒರಿನ ಬೇಲೆ ಮಾತ ಮಂತೊಂಡೆ ಅಂಚನೆ ಅಮ್ಮಳ ಬಾಲೆಲ್ಲ ಮಧ್ಯಾಹ್ನ ಟೆಂಪಲ್ಗೆ ಹೋದಿತ್ತೇರು ಅಜ್ಜಿನೊಟ್ಟಿಗೆ ಎಲ್ಲ ಪೋಯಿ ಅಂಚೆ ಯಾನ ಮೂಲು ಇಡ್ಲಿಗೆ ರೆಡಿ ಮಂತೊಂದುಲ್ಲೈತೆ ಮಧ್ಯಾಹ್ನಗ ಲೋಟೆಗೆ ಮಾತ ಎಣ್ಣೆ ಪೂರ ಪೂಜಿದು ರೆಡಿ ಮಂತದೀತೆ ನನ್ನ ಹತ್ರ ಬೇಗ ಬೇಗ ಮೈಪೊಡಿ ಏನೊಂಜಿ ರಡ್ಡರ ಎಣಗ ಇಡ್ಲಿ ಮೈಪೇರೆ ಸುರುಮಂತೆ ಪಂಡ ಬಂದ ಬರಿಯರ ಬೇಗ ದೀದಿತ್ತೆ 5 ಎಣಗ ದೀದಿತ್ತೆ ಬೊಲ್ಪುಗು ಅಂಚೆ ಅದು ಎಡ್ಡೆ ಬಂದಲ್ಲ ಬತ್ತಿತ್ತಂಡು ಒಂಜಿ ಸಲ ಇಡ್ಲಿನ ಬೇಯರ ದೀದು ಬತ್ತೆ ಬೊಕ್ಕ ಸೀರೆ ಮಾತ ಪಿನ್ನು ಮಂತದಿ ಎರೆತ್ತನು ಅಂಚೆ ಅವು ಪೂರ ಮಂತದು ಐರನ್ ಪೂರ ಪಾಡ್ದು ರೆಡಿ ಮಂತದಿ ಯಾರನ್ನ ಶರ್ಟ್ಗೆ ಮಾತ ಮುಲಮ್ಮ ಇಡ್ಲಿ ರೆಡಿ ಆಯ್ನೇನು ಗಿನ್ನರ್ ಹಿಡ್ದೆತ್ತದು ಪಾತ್ರ ಮಾತ ಪಾಡ್ದು ಅಂತ ಹೆಲ್ಪ್ ಮಂತ ಒಂತೇರು ಅಂಚೆ 5 ಬೊಕ್ಕ ವ್ಲಾಗ್ ಮನ್ಪೇರ್ನೇ ಆಯ್ಜಿ ಮಸ್ತ್ ಬೇಲೆ ಇತ್ತೇನೆ ಅವು ಪೂರ ಅದು ಬೇಗ ಬೇಗ ಮೀದು ಬೊಕ್ಕ ಎಂಕ್ಲ ಪಿದಾಡಿಯ ಟೆಂಪಲ್ ಪೋಯರೆ ಅಂದು ಅತ್ತಿಗೆ ನಕ್ಲು ಮಾತ ಬರ್ಪೇರು ಅಕ್ಲು ಪೂರ ಟೆಂಪಲ್ಗೆ ಬರ್ಪೇರು ಅಂಚೆ ಅದು ಇನಿ ಎಂಕ್ಲನೆ ಇನಿ ಅಪ್ಪಲ ಬತ್ತದೇರು ಅಂಚೆ ಎಂಕ್ಲ ಮಾತ ಇತ್ತೆ ಪಿದಾಡ್ನೆ ಟೆಂಪಲ್ಗೆ ನಂಡದು ಒಂಜಿ 8 ಗಂಟೆ ನಂಗೆ ಪಿದಾಡ್ದ ಎಂಕ್ಲ ಮಾರಿ ಪೂಜೆ ಇನಿ ಟೆಂಪಲ್ಡ್ ಮೂಲಿಯನ್ ಚೂರು ಮಧ್ಯಾಹ್ನದ ಕ್ಲಿಪ್ಪಿಂಗ್ಸ್ನೆಲ್ಲ ಆ್ಯಡ್ ಮಂತೊಂದುಲ್ಲೆ ಮಧ್ಯಾಹ್ನ ಟೆಂಪಲ್ಡ್ ಚಂಡಿಕೆ ಹೋಮ ಆಯ್ತನಿಗೆ ಅಂಚೆ ಆಯ್ತಾ ರಂಗೋಲಿ ಮಾತ ಬಿಡ್ಪೈನ ಮಸ್ತ್ ಶೋಕ್ ತೋಜ ಅಂತಂದು ಅಂಚೆ ಐಲ್ನಂತೆ ಶೇರ್ ಮಂತೊಂದುಲ್ಲೆ ನೆಟ್ಟೆ ಅಂಚನೆ ಎಂಕ್ಲ ಟೆಂಪಲ್ ಎಂಚ ತೋಜುನಂತುಲೆ ಒಂದು ಟೆಂಪಲ್ ಇಪ್ಪುನೆ ಹೊಸಂಗಡಿಡ್ ಮೂಳು 2-3 ದಿನತ್ತ ಕಾರ್ಯಕ್ರಮ ಉಂಡು ಎಂಕ್ಲ ವರ್ಷದವು ಮಾರಿ ಪೂಜೆ ಬೊಕ್ಕ ನೇಮ ಮಾತ ಉಂಡು 2-3 ದಿನ ಒಂದು ರಾತ್ರದ ದೇವೇರ್ನ ಬಳಿ ನೆನು ತೀರ ಮಸ್ತ್ ಶೋಕ ಆಪು ನಾನು ಎಂಕ್ಲ ಪೋಣ ಒಂತೆ ಲೇಟ್ ಆದಿತ್ತಂಡೆ ಬೊಕ್ಕಳ ಒಂತೆ ತೀರ ತಿಕ್ಕಂಡು ಒಂಜಿ 2-3 ಸುತ್ತದಾತು ಒಂದು ಮಾರಿ ಪೂಜೆದ ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ಒಂದಂತ ನೆಟ್ ಆ್ಯಡ್ ಮಂತೊಂದು ಲ್ಯಾತೆ ಮಸ್ತ್ ವ್ಲಾಗ್ದಲ್ಲ ಮಂತೀಜಿ
ಮೂಳು ಮಾರಿ ಪೂಜೆ ಮುಗಿನಾಗ 12 ಗಂಟೆ ಆತಂಡು ಎಂಕ್ಲ ಇಲ್ಲಡೆ ಎತ್ತನಾಗ 12 ಆತಂಡು ಎಂಕ್ಲೆಲ್ಲ ಕೋರಿ ಕೊಯ್ಯರೆ ಮಾತ ಇತ್ತಂಡು ರಡ್ಡಾಡು ಕೋರಿ ಇತ್ತಂಡು ಅಂಚೆ ಐನು ಬತ್ತೊಂದು ಇಲ್ಲಡೆ ಪೋದು ಬೊಕ್ಕ ಕೋರಿ ಪೂರ 3-5 ಬೊಕ್ಕ ಜೆತ್ತದನ ಜೆಪ್ಪನ ಒಂಜಿ 2 ಗಂಟೆಯಿಂದ ಅನ್ನ ಆತಂಡು. ಒಂದು ಫ್ರೈಡೇ ಮಾರ್ನಿಂಗ್ದ ಕೊಡನೆ ಬತ್ತದ ಚಿಕನ್ ಮಾತ ಕಟ್ ಮಂತದ ಇದಾತಂಡು 5 ಬೊಕ್ಕ ಜೆತ್ತನೆ ಎಂಕ್ಲ ಅಂಚೆ ಐಟ್ ಒಂತದ ಎತ್ತದಿತ್ತು ಇಡ್ಲಿಗೆ ಸಾರು ಮನ್ಪುಗ ಅಂದು ಬೊಕ್ಕ ಒರಿನೇನು ಸುಕ್ಕ ಮನ್ಪೊಲಿ ಇಂದು ಅಂಚೆ ಫ್ರಿಜ್ ಇಡ್ದು ಬರೋದು ಎತ್ತದಿ ಒಂತೇನು ಸಾರಿಗೆ ನಂಡದು ಅಂಚೆ ಐಕತೆ ಬೇಗ ಬೇಗ ಕಡೆದು ಬೊಕ್ಕ ಸಾರು ಮಂತ ಆವಡು ಅಂಚನೆ ಇನ್ನು ಶುಕ್ರವಾರ ಅಲ್ಲ ಅಂಚೆ ಅದು 2-3 ಜನ ತಿನ್ಪುಜ ಎಂಕ್ಲ ನಾನ್ ವೆಜ್ಜಿನಿ ಅಂಚೆ ಅದು ತರಕಾರಿ ಸಾಂಬಾರು ಮನ್ಪುಗ ಅಂದು ತೌತೆ ಬಟಾಟೆ ಮಂತ ಐಕ್ಲ 3 ರೆಡಿ ಬಂತೆ ನಾನು ಐಕ್ಲ ಬೇಗ ಬೇಗ ಸಾರು ರೆಡಿ ಮನ್ಪೊಡು. ಸಾರೆಗ್ಲ ಮುಳು ರೆಡಿ ಮಂತೊಂದು ಉಲ್ಲೆ ಚಿಕನ್ಲ ಬೇಯಿಂಡ ಐಕಂಚೆ ಅರೆಪ್ಪು ಪಾಡಿಯ ಕೊದ್ದಿಂಡ ಅಂಡ್ ರೆಡಿ ಆಪುಂಡು ಸಾರು ಅಂಚನೆ ಮೂಳು ತರಕಾರಿ ಸಾಂಬಾರ್ಲ ರೆಡಿ ಆತಾರೆ ನೆಕ್ಕಣ ಒಂಜಿ ಒಗ್ಗರಣೆ ಕೊಂಡ ಅವಳ ರೆಡಿ ಆಪುಂಡು ಬೊಕ್ಕ ಲಾಸ್ಟ್ ಕೊಂತೆ ಕೊತ್ತಂಬರಿ ಸೊಪ್ಪು ಪಾಂಡ ಅಂಡ್ ಅಲೆಗಿತ್ತೆ ಬಾರಿ ಖುಷಿ ಏಪಲ ಒರಿ ಏಪುಣೆತ ಇನಿ ಅತ್ತಿಯನ ಜೋಕುಲು ಬರೊಲ್ಲೇರು ಒರಿ ಎಣ್ಣೆಲ ಒಲ್ಲೆ ಬೊಕ್ಕರಿ ಬುಕೊರ್ತಿ ಮೆಗ್ದಿಲ ಒಲ್ಲಲ್ಲ ಅಂಚೆ ಅದು ಬಾರಿ ಖುಷಿ ಗೊಬ್ಬಿಯರೆ 2-3 ದಿನ ರಜೆ ಎಲ್ಲ ಅಂಡು ಶಾಲೆಗೆ ಇತ್ತೆಂದು ಇಡೀ ದಿನ ಗೊಬ್ಬುಣನೆ ಬೇಲೆ ಬಯ್ಯಗೆನ್ನ ಮೆಗ್ದಿಲ ಬತ್ತಲ್ಲ ಟೆಂಪಲ್ ಪೋಯರೆ ಅಂದು ಅಂಚೆ ಏನಿಲ್ಲ ನೈಟ್ ಪೋಯರೆಂಡು ನೇಮ ಮಾತ ಉಂಡು ಅಂಚೆ ಮೀದು ಪೂರ ಬೇಗ ಬೇಗ ನನ್ನ ಪಿದಾಡೋಡ್ಲ ಇತ್ತಂಜಿ ಗಂಟೆ ಎನ್ಮರೆ ಅಂಡೆ ಎಂಕ್ಲ ಪಿದಾರ್ದು ಮಾತ ರೆಡಿ ಅಂಡು ನನ್ನ ಪಿದಾಡು ಎಂಕ್ಲ ಟೆಂಪಲ್ ನೈಟ್ ಲೈಟಿಂಗ್ಸ್ ಮಾತ ಮಸ್ತ್ ಶೋಕ್ ತೋಜೊಂತುಂಡು ಬೊಲ್ಪು ತೂಪುನ ಹಿಡ್ದಲ ಇಂಚೆ ನೈಟ್ ಶೋಕ್ ತೋಜೊಂತು ಲೈಟಿಂಗ್ಸ್ ಮಾತ ಪಾಡ್ದು ಇಲ್ಲಿ ನೈಟ್ ಡ್ಯಾನ್ಸ್ ಮಾತ ಇತ್ತಂಡು ಅಂಚೆ ಎಂಕ್ಲ ಪೋಣ ಒಂಜಿ ಮೈಸಾಸುರ ಒಂಜಿ ಡ್ಯಾನ್ಸ್ ಮಾತ ಒಂತುಂಡು ಅಂಚೆ ಐತಲ ಒಂಚೂರು ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮಂತೊಂದುಲ್ಲೆ. ಟೆಂಪಲ್ ಬೇತದಾಲ ವಿಡಿಯೋ ರೆಕಾರ್ಡ್ ಮನ್ಪೇರೆ ಪೋತುಜಿ ನೇಮ ಮಾತ ಇತ್ತಂಡು ಐತ ಮಾತ ವ್ಲಾಗ್ ಮನ್ಪೇರೆ ಎಂಕ್ಲ ಇಷ್ಟ ಇಜ್ಜನ ಅಂಚೆ ಅದಲ್ಲ ಮಂತಿಜ್ಜಿ ರೆಕಾರ್ಡ್ ಎಂಕ್ಲ ನೇಮ ಮಾತ ತೂದು ಇಲ್ಲಡೆ ಬಣ್ಣಾಗ 1 ಗಂಟೆ ಕರಿತ್ತಂಡು ನೆನ್ನೆ ನಾನು ನೆಕ್ಸ್ಟ್ ಡೇ ಕಂಟಿನ್ಯೂ ಮನ್ಪುವೆ. ಒಂದು ಸಟರ್ಡೆ ಮಾರ್ನಿಂಗ್ದ ಬೊಲ್ಪದ ಚಾ ಮಾತ ಪರ್ದಾಂಡು ಇಡ್ಲಿ ಬೊಕ್ಕ ಚಿಕನ್ದ ಮಾತ ಇತ್ತಂಡು ಮುಳು ಮೆಗ್ದಿ ಫಿಶ್ ಫ್ರೈ ಮನ್ಪೇರೆ ಅಂದದು ಮಸಾಲೆ ರೆಡಿ ಮಂತ ಅಂತಲ್ಲ ಅಂಚನೆ ಗುಜ್ಜೆ ಆದಿತ್ತು ನಂಚೆ ಅಪ್ಪಲೆ ಎಲ್ಲ ಗುಜ್ಜೆ 3 ಒಂದಿತ್ತ ಗುಜ್ಜೆ ಸುಕ್ಕ ಮನ್ಪುಗ ಅಂದು ಒಂದು ಈ ವರ್ಷದ ಫಸ್ಟ್ ಗುಜ್ಜೆ ಎಂಕ್ಲೆ ತಿಕ್ಕಣ ಅಂಚೆ ಅತ್ತಿಗೆ ನಕ್ಲು ಮಾತೊಳ್ಳೆರ ಅಂಚೆ ಸುಕ್ಕ ಮನ್ಪುಗ ಐತಾ ಪಂಡದು ಅಂಚೆ ಮುಳು ಮಸಾಲೆ ಮಾತ ರೆಡಿ ಮಂತದಿ ಐಕ್ ಕಡೆದು ಮಾತ ಪುಳಿ ಮುಂಚಿದ ಲೆಕ್ಕ ಕಡೆದು ಪಾಡ್ದು ಬೊಕ್ಕ ಐಕ್ ತಾರಾಯಿ ಪಾಡ್ಗ ಅಂದು 1 ಗಂಟೆ ಒಂದು ಬತ್ತ ನಂಚ ಫಿಶ್ ಫ್ರೈ ಮನ್ಪೇರೆ ಅಂತ ಬತ್ತ ತವ ಫ್ರೈ ಮಂತೊಂದುಲ್ಲೆ ಮೂಲು ಈ ಫಿಶ್ದ ಪುದರ್ಲ ದಾದಂದು ಗೊತ್ತುಜಿ ಆನ್ ಈ ಫಿಶ್ಲ ತಿನ್ಪುಜಿ ಆನ್ ಬಂಗುಡೆ ಮಾತ್ರ ತಿನ್ಪುನೆಲ ನೆ ತೊಟ್ಟಗು ಬೇಳೆ ಸಾರು ಮಂತೆ ಅಂಚನೆ ಬೊಕ್ಕ ಗುಜ್ಜೆ ಸುಕ್ಕಲ ಉಂಡತ ಯಾವ ಒಂದು ಬೊಕ್ಕ ಅಂತ ಚಿಕನ್ದಲ್ಲ ಉಂಡು ಕೋಡೆದನೆ ಅಂಚೆ ಎಂಕ್ಲ ಮುಳು ಅಡಿಗೆದ ಕೆಲಸ ಒಂದಿಪ್ಪುನಾಗ ಪಿದೈ ಬಾಲೆದಲ್ಲ ಆಯ್ನ ಮಾಮೂನಲ್ಲ ರಡ್ಜ ಅಂತ ಗಾಡಿ ದೆಕ್ಕುನ ಬೇಲೆ ಒಂತುಂಡು ಒಕ್ಕಡೆ ನೀಡು ಗೊಬ್ಬು ಒಂದಿಪ್ಪುಣೆ ಗಾಡಿ ದೆಕ್ಕುನೆ ಸೈಕಲ್ ದೆಕ್ಕುನೆ ಹೊಡೊಂದು ಅಣ್ಣೆ ಗಾಡಿ ದೆಕ್ಕನಾಗ ಇಂಬಿಯಲ ಮುಳು ಗೊಬ್ಬು ಒಂದಿಪ್ಪುಣೆ ಅಂಚೆ ಅಕ್ಲ ಗಾಡಿ ದೆಕ್ಕುನ ಪುರ ಬೇಲೆ ಅದು ಮೀನು ಅಂತ ಫ್ರೈ ಮಂತದ ಅದು ಒಣಸು ಗುಳ್ಯ ಕೋಡೆದಂತೆ ಸುಕ್ಕಾಲ ಇತ್ತನೆ ಅಂಚ ಕೋಡೆ ಶುಕ್ರವಾರ ಅದು ತಿಂದಿಜ್ಜನ ತಂಚೆ ಐತೆ ಇನಿ ಏನು ತಿನ್ನೊಂದುಲ್ಲ ಎಲ್ಲ ಎತ್ತಿಗೆ ನಕ್ಲು ಅಮ್ಮನಕ್ಲು ಮಾತ ಪೋಪೇರು ಇಲ್ಲಡೆ ಅಂಚೆ ಅಮ್ಮನ ಪ್ಯಾಕಿಂಗ್ ಮಾತ ಒಂತುಂಡು ಎಲ್ಲ ಇಲ್ಲಡೆ ಪೋಯರೆ ಎಂದು ದುತ್ತೆ ನೈಟ್ ಕಂಟಿನ್ಯೂ ಅಂತ ಒಂದುಲ್ಲೆ ಟಿಕ್ಕ ಮನ್ಪೆರೆ ಎಂದು ಚಿಕನ್ ಕಣ ತಿತ್ತೇನೆ ಅಂಚೆ ಮ್ಯಾರಿನೇಟ್ ಪೂರ ಕಡೆ ಮಂತಿದಿತ್ತಲ್ಲ ಮೆಗ್ದಿ ಅಂಚೆ ನೇನು ಒಂತೆನೆ ಅನ್ನತ್ತೆ ಟೈಮ್ಲ ಲೇಟ್ ಆಂಡು ಅಂಚೆ ಅದು ಒಂತೆನೇನು ಅರ್ಧದಾತ ಫ್ರೈ ಮಂತದ್ದು ಬೊಕ್ಕ ಟಿಕ್ಕ ತವಟ್ಟು ದೀಕ ಅಂದು ದಿಕ್ಕೆಲ್ಡು ಗೆಂಡಾಗ ದೀಕ ಅಂದು ಅಂಚೆ ಒಂತೆ ಆಯ್ನಾತ ಏನು ಅರ್ಧದಾತ ಫ್ರೈ ಮಂತದ್ದು ಬೊಕ್ಕ ದೀಕ ಅಂದು ಇಚ್ಚಿನ ಬೊಕ್ಕಲ ಮಸ್ತ್ ಲೇಟ್ ಆಪುಂಡತ್ತ ಅಂದು ನೆಕ್ಕಿನಿ ಮಸಾಲ ಪಾಡ್ದನೆ ಪೆಪ್ಪರ್ ಟಿಕ್ಕ ಪೌಡರ್ದ ಅಂಚೆ ಅದ ವಾ ಕಲ್ಲರ್ ಬತ್ತದುಂಡು
ಮುಳು ಟಿಕ್ಕಲ ರೆಡಿ ಆಂಡ್ ನನ್ನತ್ತೆ ವನಸ್ ಮನ್ಪೋಡು ವನಸ್ ಮನ್ಪನಾಗ ಮಸ್ತ್ ಲೇಟ್ ಆದಿತ್ತುಂಡು ಅಂಚೆ ದಾಲ ವ್ಲಾಗ್ ಮನ್ಪೆರೆ ಪೋತುಜಿ ರೆಸಿಪಿಲ ರೆಕಾರ್ಡ್ ಮನ್ಪೆರೆ ಪೋತುಜಿ ಐಕ್ ಚಟ್ನಿಲ ಮಂತಿತ್ತ ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ನನ್ನತ್ತೆ ವನಸ್ ಮನ್ಪುನೆ. ಇಂದು ಸಂಡೇ ಮಾರ್ನಿಂಗ್ ಬೊಲ್ಪಗು ನೀರು ದೋಸೆ ಮಂತ ಉಂತೆ ಚಾಯಾಗಂದು ನೀರು ದೋಸೆಲ ಬೊಕ್ಕ ಗುಜ್ಜೆ ಸುಕ್ಕ ಇತ್ತು ನಾನು ಚೈಲ್ನ ಬೆಚ್ಚ ಅಂತ ಉಂತೆ ಐಟೆ ತಿನ್ಕ ಅಂದು ಚಟ್ನಿ ಬೊರ್ಚಿ ಬಂಡದು ಅಮ್ಮ ಬೊಕ್ಕ ಅತ್ತಿಗೆ ನಕ್ಲು ಮಾತ ಚಾ ಪಾರ್ದು ಪಿದಡಿಯರು ಇಲ್ಲಡೆ ಪೋಯರೆ ಅಂದು ಚಾ ಮಾತ ಅದು ಅಕ್ಲು ಮಾತ ಪೋಯಿನ ಹಿಡ್ದು ಬೊಕ್ಕ ಮುಳು ತಾರಾಯಿ ಮಾತ ಉಣ್ಗೆರೆ ಅತ್ತಿಗೆನೆ ಬೊಲ್ಪು ಪೋನಾಗ ಉಣ್ಗೆರೆ ದಿದು ಪೋದಿತ್ತೇರು ನೆನತ್ತೆ ನನ್ನ ಬೈಯಾಗ ಶೋಕ ಆಯ್ತ ಧೂಳು ಪುರದೆತ್ತದು ಒರೆಸದು ಬೊಕ್ಕ ಇನ್ನೆಲ್ಲ ಅಂಗಡಿ ಕೊಣೊಯ್ಯಿಂದು ಅಂಚೆ ಐತ ಬೇಲೆ ಉಂಡು ಬೈಯಾಗ ಅಂಚೆ ಡ್ರೆಸ್ ಮಸ್ತ್ ಇತ್ತು ನಾ ಇನ್ನು ಪೂರ ವಾಶ್ ಮಂತ್ ಪಾಡ್ಯ ಬಲ್ಲಿ ಯಾರಂದೆ ಎದುರು ಸೀಟ್ ದಾಡಿ ಇಟ್ಲ ಪಾಡ್ದಿತ್ತೆ ಇನಿತ ವ್ಲಾಗ್ ಇತ್ತೆ ಈ ಒಂಜಿ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದಿತ್ತನ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.